ಉನ್ನಿಯಪ್ಪ ಪಂಡದು ಅವು ಮಾತಾಡೋಕ್ಕೆಲ್ಲ ಗೊತ್ತು ನನಗೆ ಕೇರಳದಂತ ಸ್ಪೆಷಲ್ ಆದುಂಡು ಉನ್ನಿಯಪ್ಪ ಫೋನಾಗ ಕಂಡನಾಗ ಬೋಡದು ಮೂಲ ಬಾರಿ ಒಂಜಿ ಮೋಕೇಡು ಉನ್ನಿಯಪ್ಪಗೆ ಯೂಟ್ಯೂಬ್ ಏತ್ತು ಮರ್ಯಾದೆ ಇತ್ತು ಎಲ್ಲ ಗಡಿ ಬೋಂಡು ಬೇಜಾರುಂಟು ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು bkcreation ಯೂಟ್ಯೂಬ್ ಚಾನಲ್. ಮಾತ್ರೆಗಳ ನಮಸ್ಕಾರ. ಮಾತೆಲ್ಲ ಎಂಚೊಲ್ಲರು ಸೌಖ್ಯ ಎಲ್ಲರು ಬಂದಿನ್ವೆ. ಓಕೆ ನೀ ದಾದ ಪಣ್ಣಾಗ ಒಂಜಿ ಗುಡ್ ನ್ಯೂಸ್ ಉಂಡು. ಮಾತೆರೆಗಳ ಒಂಜಿ ಗುಡ್ ನ್ಯೂಸು. ಈತ್ ಸಮಯದಿಂಚ ನಿಕ್ಲಿಕ್ಕೆ ಏನೊಂದಿತ್ತು ನಂಜಿ ಪ್ರಶ್ನೆ. ಪಮ್ಮಿ ಅತ್ತಿಗೆ ಯಾಪ ಕುವೈಟ್ಗೆ ಓಪನು, ಪಮ್ಮಿ ಅತ್ತಿಗೆ ಯಾಪ ಕುವೈಟ್ಗೆ ಓಪನ್ ಬಂದು ಮಸ್ತ್ ಜನಕ್ಕೆ ಏನೊಂದಿತ್ತೇರು ಕಡೆಕ್ಕಲ ಆ ದಿನ ದೇವರೆತ್ತಾದು ಕೊರಗಜ್ಜನ ದಯಟ್ಟು ಮುಟ್ಟ ಬೈದು ಪಮ್ಮಿ ಅತ್ತಿಗೆ ಪಂಡ ಇನಿ ಲಾಗ್ ಮಾಲ್ತೊಂದು ಎಲ್ಲೆ ಪಂಡ ಎಲ್ಲ ನೈಟ್ ಪಿದಾಡ್ರೆ ಮುಲ್ತುರ್ದು ಪಂಡ ಎಲ್ಲಂಜಿ ಕಾಂಡೆ 6 ಗಂಟೆಗೆ ಫ್ಲೈಟ್ ಕುವೈಟ್ಗೆ ಅಂಚ. ಬಟ್ ಲಾಗ್ ಮಾಲ್ತೊಂದು ಪುನಃ ಆರ ಪೋಪುನೆತ್ತ ದುಮುನಾನ್ಯತ್ತು ಐತ ದುಮುನಾನ್ಯತ್ತ ಲಾಗ್ ಎಂಕ್ಲು ಶೂಟ್ ಮಾಲ್ತೊಂದು ಪೋನು ಅಂಚ. ಆರು ಫೈನಲಿ ದೇವೇರ್ನ ದಯಟ್ಟು ಕುವೈಟ್ಗೆ ಪೋಂದುಲ್ಲೇರು ಮಸ್ತ್ ಖುಷಿ ಆವೊಂದುಂಡು. ಪಂಡ ಮಸ್ತ್ ಮದಿಮ್ಯಾಯ್ ಬೊಕ್ಕ ನಿತ್ತ 7 ತಿಂಗೋಲ ಒಂದು ಬತ್ತಂಡು. ಆರ್ನ ವೀಸಾ ಮಾತ ಅಪ್ಲೈ ಮಲ್ತದ್ದು ಕೆಲವು ಅಂಜಿ ಆಯ್ಜಿ ಮಸ್ತ್ ಪ್ರಾಬ್ಲಮ್ ಆತಾಂಡು, ಕೆಲವು ಫೇಲ್ ಆಂಡು ಹಿಡಿದು ಬೊಕ್ಕ ಇತ್ತೆ ಕೂಡ ಟ್ರೈ ಮಲ್ತದ್ದು ಎಂಚಾಂಡಲ್ಲ ವೀಸಾ ಮಾತ ಓಕೆ ಆದು ಸ್ಟ್ಯಾಂಪಿಂಗ್ ಆದು ಎಲ್ಲ ಕಾಂಡೆ ಪಂಡ ಎಂಕ್ಲೆ ತಿಕ್ಕೊಂಡು ಕಾಂಡೆ ತಿಕ್ಕದು ಆನೆ ನೈಟ್ ಪಿದಾಡ್ದು 6 ಗಂಟೆ ಕಾಂಡೆ ಫ್ಲೈಟ್ ಉಂಡು ಅಂಚ. ತಾರೀಕು ಏತ ಆಪನ್ ಪಂಡ 21 ತಾರೀಕು ಇನಿ ಅಂತಂದು ಶೂಟ್ ಮಾಡ್ದೊಂದು 14ನೇ ತಾರೀಕು 21 ತಾರೀಕಿಗೆ ಆರು ಕುವೈಟ್ಗೆ 21 ತಾರೀಕು ಒಂಜಿ ಮಧ್ಯಾಹ್ನ ಬಯ್ಯಾಗನ ಕುವೈಟ್ಗೆ ರೀಚ್ ಆಪೇರು ಅಂಚ. ಮಸ್ತ್ ಖುಷಿ ಮಸ್ತ್ ಪ್ರಿಪರೇಷನ್ ಮಾತಾ ಒಂದು ಎಲ್ಲೆಲ್ಲೆ ಮಟ್ಟದ ಅಂಚ ಒಂಜಿ ಎಂಕಲೊಂಜಿ ಎಲ್ಲೆ ಸರ್ಪ್ರೈಸ್ ಅದು ಕೇಕ್ ಕಟ್ಟಿಂಗ್ ಮಲ್ಪೆರಲ್ಲ ಅಂಚ. ಹ್ಯಾಪಿ ಜರ್ನಿ ಪಮ್ಮಿ ಅತ್ತಿಗೆ ಪಂಡದಂಜಿ ಎಲ್ಲೆ ಕೇಕ್ ಕಟ್ಟಿಂಗ್ ಆತೆ ಬೊಕ ದಾಲೆಜ್ಜಿ ಬೊಕ ಒಂಜಿ ಆತು ಅಂಕೊಂಜಿ ಒನಸ್ ಮಾತದ್ದು ಖುಷಿ ಇಟ್ಟು. ಮೀನು ಮಾತ ಬೈದನು ಫ್ರೈ ಬೊಕ ಅಂಕಲವೆ ಚೆಂಬಲಿ ಮೀನು ಪತ್ತಿತ್ತ ಅವೆಲ್ಲ ಪಾತೊಂದು ಬೈದ ಅವು ಸೇಮ್ ಡೇ ಮಾತ ನಾಲ್ ಲಾಗ್ ಶೂಟ್ ಮಲ್ದಿತ್ತ ನಮ್ಮ ಅಂಚ ಪೂರ ಒಂಜೇ ದಿನತ ಲಾಗವು ಅಂಡ್ ಇನ್ನು ಪೂರ ಏನು ಶಾರ್ಟ್ ಮಂದು ಬೆತ್ತ ಲಾಗ್ ಮಲ್ತು ಪಾಡೊಂದುಲ್ಲೆ ಅಂಚ. ನೆಕ್ಸ್ಟ್ ಇತ್ತೆ ನಮ್ಮ ಪಮ್ಮಿ ಅತ್ತಿಗೆ ಕೇಕ್ ಕಟ್ಟಿಂಗ್ ಮಲ್ಪೆರಂಡು ಪಿದಾಡ್ನೆಗ್ ದುಂಬು ಅಂಚ. ಬೊಕ್ಕ ಎಲ್ಲೇ ಪಂಡ ಪೋಪುನ ದಿನ ತನ್ನೆ ಅಮ್ಮ ಬರ್ಪೇರು ಅಂಚನೆ ಅಕ್ಕ ಬರ್ರೆಲ್ಲಿ ಮೆಗ್ಗೆಲ್ಲ ಬರ್ಪೇರು ತೋಜೋಡು ಮತ್ತು ಜಾಯಿನ್ ಆಯರೊಲ್ಲೇರು ಅಂಚ ನೈಟ್ ಬಿದ್ದಾಡ್ರೆ ಅಪ್ಪಾಗ ಪೋಯಿ ನಮ್ಮ ತಿರ್ತದ ಪ್ರಿಪರೇಷನ್ ಮಾತು ಆವೊಂದುಂಡು ನಮ್ಮ ತೂಕ ಪೋದಾದ ಮಾತು ಆವೊಂದುಂಡು ಪಂಡದು ಇಂಕಲಂಜಿ ಸ್ಪೆಷಲ್ ಮಲ್ತೊಂದುಲ್ಲ ಉನ್ನಿಯಪ್ಪ ಪಂಡದು ಅವು ಮಾತಾಡೋಕ್ಕೆಲ್ಲ ಗೊತ್ತು ನನಗೆ ಕೇರಳದಂತ ಸ್ಪೆಷಲ್ ಆದುಂಡು ಉನ್ನಿಯಪ್ಪ ಪಂಡ ಏನಿತ್ತೆ ಮಲ್ತೊಂದುಲ್ಲೇರು ನಮ್ಮ ಪಮ್ಮಿ ಅತ್ತಿಗೆ ಅಮ್ಮಿ ಅತ್ತಿಗೆ ಉನ್ನಿಯಪ್ಪನ ಅಮ್ಮಿ ಅತ್ತಿಗೆ ಮಲ್ತೊಂದುಲ್ಲೇರು ಪಲ್ಲೆ ಹೆಚ್ಚಿನ ಮಾತಾಡು ಉನ್ನಿಯಪ್ಪಗೆ ಮೈನ್ ಅರಿ ಬಲಂತೇರಿ ಬೊಕ್ಕ ಬೆಲ್ಲ ಬೊಕ್ಕ ಬೇತೆ ಬಂಡ ತುಪ್ಪ ನಮಕ್ ಎಲ್ಲೆ ಮಲ್ಪೆರೆಗ್ ಬೊಕ್ಕ ಪಡ್ದು ಇನಿ ಪಾಡ್ದಿಚ್ಚಿ ಎಲ್ಲೆ ಬೊಲ್ಪುಗು ಇತ್ತೆ ನಮ್ಮ ನೈಟ್ ಮಲ್ಪುನಾತ. ಸೊ ಅದು ಟೈಮ್ ಬೋರ್ಡ್ ಹಾಕ್ನವು ಇತ್ತೆ ಜಸ್ಟ್ ಆಯ್ತಾ ಬಂದ ಮಾತ್ರ ಒಂದು ಬೆಲ್ಲದ ರವೆ ಹೆಚ್ಚಿ ನೈಟ್ ಖಾಲಿ ಬೆಲ್ಲ ಬೊಕ್ಕ 1 ಗ್ಲಾಸ್ ನೀರು ಪಾಡ್ದೆ ಇಟ್ಟು ಅರ್ಧ kg ಬೆಲ್ಲ ಒಂದು ಬೊಕ್ಕ ನೀನು ನಮ್ಮ ಕಡೆನಾಗ ಬೊಕ್ಕ ನೀರು ಪಾಡ್ರಿಜ್ ಅರಿ ಕಡೆನಾಗ ಬೆಲ್ಲ ಒಂದು ರವೆ ಒಂಚೂರು ಚೌಲೆ ಹೊಡು ಪಾಡ್ರಿಗೆ ಚೂರು ಕೊಳ್ಳಾದನಾಗ ನಮ್ಮ ಕಡೆನಾಗ ನೇನೆ ಪಾಡ್ದ ಕಡೆಪುನೆ ಈ ಬೆಲ್ಲ ಕಡೆ ದಿಪ್ಪನೆ ಇತ್ತೇನೆ ಕಡೆ ದಿಪ್ಪನು ಮಲ್ಪಿನ ಎಲ್ಲ ನಮಗೆಲ್ಲ ಕಾಣೆ ಜಾಗ ಜಾಗತ್ತು ಕೊನೆಯರಿ
ಓಕೆ ಎಂದಿತ್ತು ಒಂಜಿ ಸ್ಪೆಷಲ್ ಒಂದು ಉಪ್ಪುನು ಇಕ್ಲೆ ಗೊತ್ತಿತ್ತಲೆ ಕಣಿ ಪಮ್ಮಿ ಅತ್ತಿಗೆ ಇಡೆಗೆ ಪಿದೆಯವರೆಗೂ ಪೋಂದು ಉಪ್ಪುನ ಒಂಜಿ ರೀಸಂಡ್ ಅವೇನು ಮಲ್ತದು ಅಣ್ಣಗೆ ಪತ್ತೊಂಬ ಒಂದು ಉಪ್ಪುನು ಅಂಚಾರ ಪೋನಗಾರೆ ಕೊರಿಯರೆ ಸ್ಪೆಷಲ್ ಉನ್ನಿಯಪ್ಪ ಅಂಚ ಇತ್ತೆ ರೆಡಿ ಆವೊಂದುಂಡು ಎಲ್ಲ ಕಾಂಡ ರೆಡಿ ಆಪುಂಡು ಆಲ್ಮೋಸ್ಟ್ ಇನ್ನಿತ್ತು ನೈಟ್ ಐಕ್ ಬೆಲ್ಲದ ಪಾಕಲ ಅಂಚನೆ ನಾನು ಅರಿ ಇದು ಏನ ಅರಿ ಒಳಂತರಿನ ಕಡೆ ಎರಡು ಕಡೆದು ಎಣ್ಣೆ ಉಡುಪಿನ ಅವು ಇಲ್ಲ ಎಲ್ಲ ಅದ ಕಡೆದ ಪಂಡ ಖಾಲಿ ಕಡೆದಿನಿ ಇದೆಯೋಡು ಕಡೆನಾಗ ಬಕೈಕ್ ಏಲಕ್ಕಿ ಪಾಡ್ರಂಡು ಚೂರ್ ಮೈದಾ ಬೊಕ್ಕ ಎಲ್ಲ ಬೊಲ್ಪುಗು ನಮ್ಮ ವೈಫ್ನಿಗೆ ದೊಂಬು ನೀನು ಇನ್ನ ಪರ್ನುಂಡತ ಪರ್ನ ಗ್ರೈಂಡ್ ಮಲ್ತದ ಆಯ್ಕೆ ಮಿಕ್ಸ್ ಮಲ್ತದ ಮೈಫ್ ಓಕೆ ಅಪ್ಪಗ ಉನ್ನಿಯಪ್ಪದ ವಿಶೇಷತೆ ಆತ ಉಂಡು ಅಂಚ ಒಂಜೊಂಜೆ ಪ್ರೋಸೆಸ್ ತೂಕ ಇತ್ತೆ ಬೆಲ್ಲದ ಪಾಕ ಆಲ್ಮೋಸ್ಟ್ ರೆಡಿ ಆಗ್ತದೆ ರೆಡಿ ಆಂಡ್ ಆಲ್ಮೋಸ್ಟ್ ಫುಲ್ ಡನ್ ನಾನು ನೆಕ್ಸ್ಟ್ ಅರಿಗಡೆ ಇರಂಡದೆ ಒಂಚೂರು ಕೋಲ್ಡ್ ಅಂಡ ಒಂಚೂರು ಅರತ್ತಿ ಬೊಕ್ಕ ಅರಿಗಡೆ ಅರೆಕಡನೆಗ ಅವೇ ಬೆಲ್ಲದ ನೀರನ್ನು ಪಾಡ್ದೆ ಐಟ್ ಕಡೆಪ್ಪನೆ ನೀರು ಪಾಡ್ರೆ ಹೆಚ್ಚು ಅಡೆಗೆ ಉನ್ನಿಯಪ್ಪದ ಬಂದ ರೆಡಿ ಅಪ್ಪ ಅಚ್ಚ ಎಲ್ಲ ಕೊಯ್ಟಿಗೆ ಓಪನ್ ಮೋಲುಲ್ಲೇರು ಕೊಯ್ಟ್ ರಾಣಿ ಮುನಿಯಪ್ಪ ಮನ್ಪುನಗ ಮನ್ಪೊಂಡ ಎಲ್ಲ ಪುಲ್ಯಗಂಡೆಲ್ಲ ಕೊಡವು ಪುಲ್ಯಗಂಡೆ ಹಾಲಾಕ್ಯಾರ ನಿಕಲ ಮಾಡ್ಕೊಳ್ಳಿ ಪುಲ್ಯಗಂಡೆಲ್ಲ ಮನ್ಪೊಲ್ಕೆ ಏತಂಟಿಗೆ ಅಲ್ಲಿ ಒಕ್ಕ ಸಾಲಿಗೆ ಹೋಯರಂಡಿಗೆ ಏತಂಟಿಗೆ ಐನಂಟೆಗ ಅಪ್ಪಗೆ ಗೋಪುರ ಈರಡ ಕೊಡ್ದು ರೆಕಾರ್ಡ್ ದಿದ್ದು ಮೋಲ್ ಇಂಚ ದೀದೋಟಿ ಯಾರು ಇಂಚ ಪಂಡಾರ್ ನಾಂಟಿ ಲಕ್ಕು ಜಮದು ಬೇಗ ಪೂರಿಗೆ ಲಕ್ಕಾವ ವ್ಲಾಗ್ ಮಾಡ್ತಾರಲ್ಲ ಹಾಂ ಹಾಂ ಯಾಂಕ್ ನಿದ್ರೆ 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 ಹಾಂ ನಿದ್ರೆ ನಮ್ಮ ಕೊಯ್ಟ್ ಗೋಪನ ಕೊಯ್ಟ್ ರಾಣಿ ಇಲ್ಲರಿ ಕೊಯ್ಟ್ ರಾಣಿ ಪಲ್ನಿ ಓಡಾತಿ ಎಲ್ಲ ಪೋಪೇರಾರು ಫೋನಾಗ ಕಂಡನಾಗ ಬೋಡಾದು ಮೂಲು ಬಾರಿ ಒಂಜಿ ಮೋಕೆಡು ಉನ್ನಿಯಪ್ಪಗೆ ಉನ್ನಿಯಪ್ಪಗೆ ಎಲ್ಲ ಉನ್ನಿಯಪ್ಪಗೆ ಬಾಜರೆ ಕಾಂಡೆ ಮಿಕ್ಸ್ ಎಲ್ಲ ತುಂಡು ಅಂತೀವಿ ಅವು ಇಡೀಲಿಟ್ಟು ಉನ್ನಿಯಪ್ಪದಿ ಕೊಡು ಉನ್ನಿಯಪ್ಪಡು ತಿಕ್ಕಿಯಾರುಂಡು ಇಡೀಲಿಟ್ಟು ಅವು ವೇಟಿಗೆ ಎಷ್ಟನಾಗ ఆయన ప్రైవేట్ పెరుగుండు ಎಂಬೂರ ಎಲ್ಲ ಇರೋ ವಿಡಿಯೋ ಅಂತಂದ್ರೆ ಎಂಕ್ಲ ದಿಯೋರ ವಿಡಿಯೋ ಅಂಪಲೆ 5 ಗಂಟೆ ಲಕ್ಕಲೆ ಮಾತ್ರ ಚೈತ ಎಲ್ಲ 5 ಗಂಟೆ ಲಕ್ಕವ ವಿಡಿಯೋ ಮನ್ಪೇರಿಗೆ ಚೈತ ಬತ್ತಲು ನಮ್ಮ ಚೈತನ ಚೈತವಲ್ಲ ಐಬ್ರೋ ಶೇಪ್ ಮಾತಾಡ್ತೀನಿ ಚೈತನ ಮೋನೆ ಅವಾಗ ಡಿಫ್ರೆಂಟ್ ತೋಜು ಜಾಕ್ಲೆಗೆ ತಗ ಕುಳಂತ ಇಂಚಿ ತಗ ಈರ್ನ ಐಬ್ರೋ ಶೇಪು ಗೊತ್ತಾಪ್ಪ ಚೂರ್ಲ ಇನ್ನು ಭಯಂಕರ ಐಬ್ರೋ ಶೇಪ್ ಮಾತಾಡ್ತಾ ಇದೆ ನಡ್ಸಂಗ ಹೋಗಿ ಬ್ಯೂಟಿ ಪಾರ್ಲರ್ಗೆ ಹೋದು ಫ್ರಂಟ್ ಜನಗಳು ಎಂಗ್ಲ ಐಸ್ ಕ್ರೀಮ್ ಪ್ರ ತಿಂದ ಇನ್ನು ಗೊತ್ತನಾ ತಿಂದ ಅರೆ ನಮಗೆ ಚಂಬಲೆ ಮೆಂದ ಫ್ರೈ ಉಂಡು ತಿಂದ್ರೆ ಜಾ నీకు బోర్చా ఉండు జపర్చి బే ಗಾಯದ ನಿದ್ರೆ ಹೆಂಚಿನ ನಿದ್ರೆ ಕೇಕ್ ಕಟ್ಟಿಂಗ್ ಉಣ್ಣು ಬೇ ಕೇಕ್ ಕಟ್ಟಿಂಗ್ ಉಣ್ಣು ಬೇ ಅవి ಇರ್ಬಾಕ್ಲಾರ್ದೀನಿ ಒಂಜಿ ಸೈಡ್ ಬಂಗುಡೆ ಫ್ರೈ ಒಂಜಿ ಸೈಡ್ ಉನ್ನಿಯಪ್ಪಗೆ ಕಟ್ಟಿಂಗ್ ಪೂರ ಬೇಲೆ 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 ಗಂಟೆ ಮಾತ್ರ ಬಟರ್ ಮೂಲೆ ಬಂದಿಲ್ಲ ಅಂತೆ ಮಾರ್ರೆ ಎತ್ತೆ ಕುಡ್ಡೊಂಜಿ ಸ್ಪೆಷಲ್ ಲಾಗ್ ಆಯ್ರಂడి ಇನ್ನು 3 ಲಾಗ್ 4 ಲಾಗ್ ಇಲ್ಲಿ ಒಂದೇ ದಿನ ಶೂಟ್ 4 ಲಾಗ್ ಒಂದೇ ದಿನದಲ್ಲಿ ಶೂಟ್ ಮಾಡಿದ್ದೇವೆ. ಎಲ್ಲವನ್ನು ನೋಡಿ ಸಹಕರಿಸಿ ದಯಪಂಡು ಚೂರು ಅಂಚೆ ಇಂಚೆ ಆಪುಂಡು ಕೆಲವು ಐಕ್ಲ ಮಿಕ್ಸ್ ಆಪುಂಡು ಏಕ್ಲ ಮಿಕ್ಸ್ ಆಪುಂಡು ವಿಜುವಲ್ಸ್. ಸೊ ಪ್ಲೀಸ್ ಕೋಆಪರೇಟ್ ವಿತ್ ಮೀ. ಹೊಸಾರ್ ಬಾಲೆ ಪೂರಿಕ್ ಮರ್ಯಾದೆ ಬೇರೆ ನಮ್ಮ
ಮರ್ಯಾದೆ ಬೇರಲ್ಲಿ ಪೂರೈಕ ಓ ಪಲ್ಯಪ್ಪ ಎಬೇ ಆತ ಮರ್ದು ಬರುವಂತೆ ಕೈಪ ಮರ್ದನು ಪರ್ಪರ ಚಪ್ಪೆ ಚೀಪೆ ಬಕ ಚೀಪೆ ಪರ್ಲೆ ಮಂಗಾರೋ ಜ್ವರ ಕಮ್ಮಿ ಆಚಾ ಜ್ವರ ಕಮ್ಮಿ ಆಚಾ ಪೂರೈಕ ಜ್ವರ ಕಮ್ಮಿ ಆಪಿನ ಬರ್ಚಾ ಯೂಟ್ಯೂಬ್ ಪೂರ ಮರ್ಯಾದೆ ಇತ್ತು ನಮ್ಮ ಯೂಟ್ಯೂಬ್ ಏತ್ತು ಮರ್ಯಾದೆ ಇತ್ತು ಪೂರೈಕ ಲಾಗಡಿ ಕೊಂಡು ಹೆಂಗ ಬರ್ಚಿಂಬ ನಾನು ನೋಡ್ತಲ್ಲ ನೀ ನೋಡ್ತಾ ಬೇರೆ ಪಲ್ಲ ಮೂಗು ಏರು ನಮ್ಮ ಜ್ವರ ಕಮ್ಮಿ ಆಪರ ಬರ್ಚಾ ಎಲ್ಲ ಶಾಲೆಗೆ ಗೊತ್ತೀರಿ ಮರ್ದು ಬರಣ ಮಾತ್ರ ಚೀಪದ ಮರ್ದ ಬೋಕ ಕಾಯಿಪದ ಮಾಡ್ತದ ಕಾಯಿಪದ ಮಾರ್ಬ ಈ ಪರ್ಪತ ದುಂಬ ಬರುವಂತದ ದುಂಬ ಈ ಬರುವಂತದ ಕಾಯಿಪದ ಮರ್ದು ಕಾಯಿಪದ ಮರ್ದಿ ಏತ್ ಮರ್ತ ಯೂಟ್ಯೂಬ್ ಮರ್ಯಾದೆ ನಿನ್ನ ಮರ್ಯಾದೆ ಯೂಟ್ಯೂಬ್ ರಂಜಿ ಏತ್ ಮರ್ಯಾದೆ ಇತ್ತ ಮನೆಗೆ ಬುಲಿಪ್ಪೆಲಾಗಿತ್ತ ಮರ್ಯಾದೆ ಪೋಂಡು ತೂಲಾಗ್ಯಾರ ಟೇಸ್ಟ್ ತೂಲ ಎಡ್ಡೆನು మిమ్మి బర్చ మిమ్మి మీరు బర్చ మళ్ళా మిమ్మి బర్చ చెంబల్లి మిమి ಉನ್ನಿಯಪ್ಪಗೆ ಏಲಕ್ಕಿ ಮಾಡೋಡು ಏಲಕ್ಕಿ ಐದು ಅಕ್ಕ ಒಂದು ಬೋಲ್ದಾರ ಬೊಳಂತಾರಿ ನೀರು ಬಾರ್ದಿತ್ತೀನಿ ನೀರು ಬಾರ್ದು 7 ಗಂಟೆ ನೀರು ಬಾಡ್ರೆ ಅರ್ಧ ಗಂಟೆ 6 ಗಂಟೆ ನೀರು ಬಾರ್ದಿ ನಂಜಿನ ಬೊಳಂತಾರಿ ಓಕೆ ನಮ್ಮ ಉನ್ನಿಯಪ್ಪಗೆ ತಾರೆ ಒಂದು ಅರಿಗೆ ಬೆಲ್ಲದ ನೀರು ಬಾರ್ದು ರೆಡಿ ಆಂಡ್ ಉನ್ನಿಯಪ್ಪಗೆ ಆಲ್ಮೋಸ್ಟ್ ಸೆಟ್ ಆಂಡ್ ಓಕೆ ಗಾಯ್ಸ್ ನಮ್ಮ ಪಮ್ಮಿ ಅತ್ತಿಗೆ ಪೋಪನ ಲೆಕ್ಕದ ಒಂಜಿ ಎಲ್ಲೆ ಮಟ್ಟದ ಕೇಕ್ ಕಟ್ಟಿಂಗ್ ಸೆರೆಮನಿ ಹ್ಯಾಪಿ ಜರ್ನಿ ಪ್ರಮೀಲಾ ಪಂಡದು ಅಂಚ ಪಮ್ಮಿ ಅತ್ತಿಗೆ ಎಲ್ಲಂಜಿ ಬಿದ್ದಾಡ್ರೆ ಅಂಚ ಇನ್ನಿ ಅಂಚ ಸೆಲೆಬ್ರೇಷನ್ ಮಲ್ತೊಂದುಲ್ಲ ಅಪಗ ಕೇಕ್ ಕಟ್ಟಿಂಗ್ ಮಲ್ಪಗ ನಮ್ಮ ಸಿದ್ಧಕಟ್ಟೆ ರಾಣಿ ಕುವೈಟ್ದ ರಾಜನ ಮೀಟರ್ ಬಿದ್ದಾಡು 2 ದಿನಗಳು ಬಾಕಿ ಹಾಗಾಗಿ ಅವರನ್ನು ನಾವು ಸ್ವಾಗತಿಸೋಣ ನಮ್ಮ ಸಿದ್ಧಕಟ್ಟದ ರಾಣಿ ಬತ್ತೀರಿ ಸಿದ್ಧಕಟ್ಟದ ರಾಣಿ ಬಟ್ಟೆ ಪದವದ ರಾಣಿ ಅದೇ ಕುವೈಟ್ದ ರಾಜನಡೆ ಬಿದಾಡಿರೆ ರೆಡಿ ಆಗ್ತೀರಿ 2 ದಿನಗಳ ಅಂತರದಲ್ಲಿ ಇವರು ತನ್ನ ರಾಜನನ್ನು ಸೇರಲಿದ್ದಾರೆ ಆ ಲೆಕ್ಕದಲ್ಲಿ ನಮಗೆ 500 ಕೊಡಿ 500 ಅಕೌಂಟಿಗೆ ಹಾಕಿ 500 ಕೇಡಿ ರೂಪಾಯಿ ಅಲ್ಲ
₹200 ಅಲ್ಲಿ ಗೆಲ್ಲುದಿಲ್ಲ ನಾವು. KD ಅಲ್ಲೇ ಗೆಲ್ಲುದು ಇನ್ನೊಂದ್ಸಲ ಅಲ್ಲಿ ಹೋಗಿ ಇಲ್ಲಿಯಾ ಹಾಂ ಹಂಚ ನಮ್ಮ ಪಮ್ಮಿ ಅತ್ತಿಗೆ ಇನ್ನು ಕೇಕ್ ಕಟ್ಟಿಂಗ್ ಮಾಡ್ತಾರೆ ಬಲ್ಲೆ ಮಾತಾರ ಒಂಜಿಗಲಿಗೆ ಆಯ್ತಲ್ಲ ಸ್ವೀಕಾರ ಮಾಡ್ಕೊಳ್ಳಿ ಗಟ್ಟಿ ಮನಸ್ಸು ಬಂತು ಕೇಕ್ ಕಟ್ ಮಾಡ್ಕೊಳ್ಳಿ ಲೋ ಫ್ಲೇಮ್ ದಿದ್ದು ಬಲೆ ಫುಲ್ ಲೋ ಫ್ಲೇಮ್ ದೀಲೆ ಅಂಚ ಪನ್ನೆ ಪಮ್ಮಿ ಅತ್ತಿಗೆ 2 ದಿನ ನನ್ನ ಕುವೈಟಿಗೆ പോകുന്നില്ല ಎಂಚ ആവുന്നുണ്ട് ಎಕ್ಸೈಟ್ಮೆಂಟ್ ಆവുന്നു ಬೊಕ್ಕ ಫಸ್ಟ್ ಟೈಮ್ ಹೋಗ್ತಾನ ಚೂರು ಟೆನ್ಷನ್ ಉಂಟು ಚೂರು ಟೆನ್ಷನ್ ಪೂರ ಒಟ್ಟೊಟ್ಟಿಗೆ ಬೊಕ್ಕ ಬೇಜಾರ್ಲುಂಟು ಪೂರ ಬೇಜಾರಿಜ್ಜಿ ಬೇಜಾರಿಜ್ಜಿ ಅಂಚ ಅಚ್ಚ ಪಾತ ಪೂರ ಮಿಕ್ಸ್ಡ್ ಫೀಲಿಂಗ್ಸ್ ಮಿಕ್ಸ್ಡ್ ಫೀಲಿಂಗ್ಸ್ ಮಿಕ್ಸ್ಡ್ ಸಲಾಡ್ ಅಂಚ ಸರಿ ಕಟಿಂಗ್ ಅನ್ಬಿಡ ಅವತ್ತಲ್ಲಿ ಪೂರ ಅಲ್ಪ ಓಕೆ ರೆಡಿ 1 2 3 ಕಟ್ ಹ್ಯಾಪಿ ಜರ್ನಿ ಟು ಯು ಹ್ಯಾಪಿ ಜರ್ನಿ ಟು ಯು ಹ್ಯಾಪಿ ಜರ್ನಿ ಟು ಯು ಫ್ರಮ್ ಲತ್ತಿಗೆ ಹ್ಯಾಪಿ ಜರ್ನಿ ಟು ಯು ಹೆಂಗ್ ಬರ್ತದೆ ಮಧ್ಯ ನಡೆ ಕನ್ವರ್ಟ್ ಅಂತ ಹ್ಯಾಪಿ ಜರ್ನಿ ಹ್ಯಾಪಿ ಜರ್ನಿ ಹ್ಯಾಪಿ ಜರ್ನಿ ಹ್ಯಾಪಿ ಜರ್ನಿ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಕೊರ್ಲೆ ಹಾಕ್ಲೆ ಕೊರ್ಲೆ ಮೈಕಲ್ ಹಾಕ್ಲೆ ಕೊರ್ಲೆ ರಪ್ಪ ಕೊರ್ಲೆ ಹ್ಯಾಪಿ ಜರ್ನಿ ಬಣ್ಣ ಆಂಟಿಗೆ ಸರಿ ಬನ್ರಿ ಆಂಟಿ ಎಂಜಾಯ್ ಮನೆ ಹ್ಯಾಪಿ ಜರ್ನಿ ಹ್ಯಾಪಿ ಜರ್ನಿ ಪಮ್ಮಿ ಆಂಟಿ ಇಂದು ಓಕೆ ಪಮ್ಮಿ ಆಂಟಿ ಇಂದು ಓಕೆ ನಸಿಂಗು ಹ್ಯಾಪಿ ಜರ್ನಿ ಅಂಡೆ ನೋಡಿ ಸೀತಾಡುಲ್ಲ ಸೀತಕ್ಕ ಥ್ಯಾಂಕ್ ಯು ನಿಮಗೆ ಥ್ಯಾಂಕ್ ಯು ಪನ್ಯವು ಆಂಟಿ ಕೊಲ್ಲಿರಿ ಪನ ಕುವೈಟಿಗೆ ಬೋದು ಒಂಜಿ 2 ಲಾಲಿಪಾಪ್ ಗಡ ಪುರ್ಲೇನು ಲಾಲಿಪಾಪ್ ಕೂಡ ನಿಕ್ಕ ಆಂಟಿ ಕೊಲ್ಲಿ ಬಗ್ಗೆ ಐಡಿಯಾದ ಎಡಕೈದು ಆಂಟಿಗೆ ಆಂಟಿ ಒಳ್ಳೆ ಎಡಕೈದು ಆಂಟಿಗೆ ಹಾಂ ನಿಖಲ್ ಪಲ್ಲೆ ಕ್ರೇಮು ಬೊಕ್ಕ ಕೊಡ್ಬೇಕು ಅಮ್ಮ ಅಮ್ಮ ಅಮ್ಮಗ ಆಂಟಿ ಗತೆ ಅದ್ರಾಗೆ ತಿಂದು ಬಂದೆ ಹ್ಯಾಪಿ ಜರ್ನಿ ಆಂಟಿ எங்க ஆத்து மல்ல புடிச்சுப்பாங்க சூர்யா ಸೂಪರ್ ಪೋದೆ ಪೊಮ್ಮ ಇಗೋ ಸೂಪರ್ இல்ல அவனே சூர்யா மேல சூர்யா ஒச்சுமே இதா அஞ்சமன் பரிஜியா ಎಂಜಾಯ್ ಬೆರಜ್ಜಿಗೆ ಎಂಜಾಯ್ ಬೆರಜ್ಜಿಗೆ ಎಂಜಾಯ್ ಬೆರಜ್ಜಿ ದಾದಾ ಹಾ ಕೇಕ್ ಕೊರ್ರೆಜ್ಜ ಕೇಕ್ ಕೊರ್ರೆಜ್ಜ ಮುಟ್ಟಬಾರ ಕೈತನವರಡು ಹೋಗ அண்ணால உண்டோ ಮುಟ್ಟಬಲೆ ಮುಟ್ಟವಲೆ ತಿಂಡ್ರ ಮಾತ್ರ ತಿಂಡ್ರ ಅಲ್ಲ ಅಲ್ಲ ಓಪನ್ ಅಂದೆ ಅವ ಕೈ ಬರುವ ಆತದ್ರೆ ಇದು ಕೈ ತಿರ್ತವಲ್ಲ ಅವ ಎಂಜಿನ ಇಂಚ ಗೊತ್ತುಂಟು ಎಂಜಿನ ಗೊತ್ತುಂಟು ಯಾರು ಕೇಕ್ ತಿಂದ್ರೆ ಅಲ್ಲ ದೂರ ಇಲ್ಲ ತಿನ್ಲೆ ಅಲ್ಲ ಇಂಚ ಇಂಚ ತಿನ್ಲೆ ಹೋಗ್ಲಾಯ್ತಾ ಕಬಡ್ಡಿ ಅಂಚೆ ನಿನ್ನ ತಿಂದ್ರೆ ಚೂರು ಚೂರು ಅವಾಯ್ತು ಸರಿದಿ ನೋಡು ಓಡಿ ಪೆರಜ್ಜಿ ಆಯ್ತು ಸರಿದಿ ಅಂತ ಹಾಲಾತ ಅಂದು ಚೂರು మీదాతుండు మీద మోసడు దెక్కలే
ಇಲ್ಲಿ ಮುಲ್ದು ಅಂಡರ್ಸ್ಟ್ಯಾಂಡಿಂಗ್ ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ರಜ್ಜನ ತನ ಡುಟ್ಟು ಅಂಡರ್ಸ್ಟ್ಯಾಂಡಿಂಗ್ ಉಂಟು ಮಸ್ತ್. ದಾನೆ ಅಲ್ಲ ಎಂతుంಡು ಗೊತ್ತುಂಟು ಒಂದೇ ಓಕೆ ಹ್ಯಾಪಿ ಜರ್ನಿ Thank you so much. ಆರೋಗ್ಯವಾದಬಹುದು ಆರಾಮವಾದಬಹುದು ಅಡೆ ಒರ್ಲೊಡೆ ರೀಚ್ ಆದ ಎಂಗ್ಲೈ ಮಾತ್ರ ಅಕೌಂಟ್ ಕೊಂಚ ಸಾರ ಕೇಳಿ ಮಾಡಿ ಐದು ಏರೈನೆ ಜಾಸ್ತಿ ಒಂದು ಸಾರ ಐನೆ ಅಂಚ ನಮ್ಮ ಪಮ್ಮಿ ಅತ್ತಿಗೆ ಕುವೈಟ್ಗೆ ಬಿದಾಡೊಂದುಲ್ಲೇರು ಎಲ್ಲ ಅಂಚ ಐಕ್ ದುಂಬು 2 ದಿನಕ್ಕೆ ದುಂಬೆ ಎಂಕ್ಲಿ ಸೆಲೆಬ್ರೇಷನ್ ಮಾಡ್ತೋದು ಪಂಡ ಎಲ್ಲ ಆರೆಗೆ ಪ್ಯಾಕಿಂಗ್ ಅಂಚೆ ಇಂಚ ಮತ್ತು ಆರು ಬಿಸಿ ಇಪ್ಪೇರು ಬೊಕ್ಕ ನೈಟ್ ಬಿದಾಡ್ನಲ್ಲ ನೈಟ್ ಪೋನಾಗ ಮತ್ತು ಕಟ್ಟಿಂಗ್ ಮಂತ್ ಪೋಯರ್ಲ ಕೂಡ ಮಸ್ತ್ ಬಂಗ ಆಪನ ಅದಕ್ಕೋಸ್ಕರ ಒಂದು ಸಿಂಪಲ್ ನಮ್ಮ ಎಲ್ಲಿ ಅರೇಂಜ್ಮೆಂಟ್ ಸರ್ಪ್ರೈಸ್ ಎಂಚ ಇತ್ತು ಥ್ಯಾಂಕ್ ಯು ಸೋ ಮಚ್ ಮಸ್ತ್ ಶೋಕಿತ್ತು ಖುಷಿ ಆಗಿ ಅಂಚ ಪೋಪುನೇತ ಬಗ್ಗೆ ಇದಕ್ಕೆ ಬೇತದಲ್ಲ ಫೀಲಿಂಗ್ಸ್ ಬೇತೆ ಫೀಲಿಂಗ್ಸ್ ನಾವೇ ಸೇಮ್ ನೆಕ್ಸ್ಟ್ ಕೊಯ್ ಬೊಕ್ಕ ಯಾನು ಡಿಸೈಡ್ ಅಪ್ಡೇಟ್ ಮಾಡ್ತಾರೆ ಅಂಚ ಆವಡು ಹೋದು ಎಡ್ಡೆ ಆವಡು ಬೇಲೆ ಪೂರ ದೇವರನ ದಯಟ್ಟು ಅಂಜಿ ಪೊರ್ಲದ ಅಂಜಿ ನಿಕಲ ಕುಶಿತ ಜೀವನ ಅವಳು ನೆರವೇರಡು ಪಂಪನ ಎಂಕಲ ಮಾತೇರ್ನಲ ಒಂಜಿ ಆಶಯ ಥ್ಯಾಂಕ್ ಯು ಸೋ ಮಚ್ ಓಕೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ನೀವು ನೋಡ್ತಿ ಅಲ್ಲ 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 ಎಲ್ಲಿ ತೌತದ ಗಜ್ಜು ಫಿಶ್ ಫ್ರೈ ಒಣಸು ಇದು ಪಮ್ಮಿ ಹತ್ತಿಗೆ ಓಪನ್ ಲೆಕ್ಕರು ಒಂದು ಪಮ್ಮಿ ಹತ್ತಿಗೆ ಓಪನ್ ಲೆಕ್ಕರು ಏನು ಸ್ವಲ್ಪ ಪಮ್ಮಿ ಧೂಮಪಾನ ಮದ್ಯಪಾನ ಆರೋಗ್ಯಕ್ಕೆ ಹಾನಿಕಾರಕ ಅಂಚ ಪಂಡ ದಾಲ ಗೊರ್ಪುಜೆರ ಮೇಲೆ ಎಂಕೊಂಚ ಪಾಪದಾಗ ಮೂಲ ಒಂಜಿ ದಾಲ ಒಂಜಿ ಬೊಟ್ಟು ಒಂಜಿ ಬೊಟ್ಟು ದಾಲ ಕೊನದು ಗೊರ್ಪುಜೆರು ಸಾಂಬಾರ್ ಏನು ಮೊಬೈಲ್ ಓಕೆ ಗಾಯ್ಸ್ ನಮ್ಮ ಪಮ್ಮಿ ಹತ್ತಿಗೆ ಎಲ್ಲ ಪಿದಾಡುವೆರು ಅಂಚ ಒಂದೊಂದು ಎಲ್ಲ ಸೆಲೆಬ್ರೇಷನ್ ವೀಡಿಯೋ ನನ್ನ ಒಂಜಿ ಎಲ್ಲ ಮಟ್ಟದ ಫುಡ್ಡು ಮೇನ್ ಫಿಶ್ ಮಾತ ಕಾಣಿದನುಂಡು ಅವೆನ್ನು ತಿಂದದು ಮುಗಿತದು ಜೇಪಣಿ ಅಪಗಂಡ ಒಂದೊಂದು ಎಲ್ಲ ಲಾಗ್ ನೀಡಿಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ಆರು ಪೋಪಿನ ಕುವೈಟ್ಗೆ ಪಿದಾಡ್ನ ಎಂಕ್ಲ ಏರ್ಪೋರ್ಟ್ಗೆ ಅರೇನು ಬುಡ್ಪಿನ ಅಂಚಿನ ಒಂಜಿ ಎಲ್ಲ ಲಾಗ್ ಬರ್ರೆಂಡು ಅಪಗ ಈ ಲಾಗ್ ನೀಡಿಗೆ ಏನು ಮಂತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ಖಂಡಿತವಾದಲ ತುಲೆ ಮಿಸ್ ಮಾಲ್ಪೊಡ್ಚಿ ಆತನಟ್ಟ ಟೇಕ್ ಕೇರ್ ಬೈ ಬಾಯ್ ಸಿ ಯು